ನಮಸ್ಕಾರ ಮಾತರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್ ನಮ್ಮ ಮೀಡಿಯಾ. ನಮ್ಮ ಇನಿ ಮುಳಿಹಿತ್ಲು ದಲ್ಪ ಬೈದ ವಿಷಯದಾದ ಪಂಡ ಮುಲ್ಪ ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ಕ್ಲಬ್ ದಕ್ಕುಲಪ್ಪ ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ದಕ್ಕಲು ಒಂಜಿ ಎಲ್ಲ ಗಣೇಶೋತ್ಸವದ ಲೆಕ್ಕಡ್ ಎಲ್ಲ ಪಿಲಿಜಿ ಹಬ್ಬ ಒಂದು ಲೇಕ್. ಸೊ ಅಂಚೆ ಇತ್ತ ಇನಿ ಊದು ಪೂಜೆ ನಡೆಪರುಂಡು. ಸೊ ಅಂಚನೆ ರಾತ್ರಿ ರಂಗ್ ಪಾಟ್ನ ಪುರ ಕಾರ್ಯಕ್ರಮ ಉಂಟಪ್ಪ. ಸೊ ಆಯ್ತು ಇನಿ ಫುಲ್ಲು ಫುಟೇಜ್ ಎಂಕುಲು ಕವರ್ ಮಲ್ಪುವ. ಸೊ ಎಂಕುಲು ಇನಿ ಬೋಲರ್ ದಂಚಿ ಬೈದ ಫುಲ್ಲು ವೀಡಿಯೋ ಅಂತುಲೆ ನಮ್ಮ ಒಂದು ತುಳು ಕಲ್ಚರ್ದ ವೀಡಿಯೋ ಒಂದು ತೂಲೆ ಆಯ್ನ ಫುಲ್ಲು ತೂಲೆ ಶೇರ್ ಮಲ್ಪುಲೆ ರೈಸಲೆ ಆ ಯಂಗ್ ಬಾಯ್ಸ್ ಟೀಮ್ ಲೆಕ್ಕಲ ಕೈಟ್ ಬೇರೆ ಪೊರ್ಲುಡು ಕಾರ್ಯಕ್ರಮ ನಡಪಾದ ಕೊರಿಯರಿಗೆ ಅಂತ ಪಡ್ಕೊಂಡು ಕಿತ್ತಿನ ಪುಣ್ಯ ಕೀರ್ತಿ ನಮ್ಮ ನಮ್ಮೊಂದು ಬರ್ತಿ ಕಿತ್ತಿನ ಆ ಸರ್ವ ದೈವರಿಗೆ
ನಮ್ಮ ಈತ್ನೇಟ ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ಮುಕ್ಲೆನ ಒಂಜಿ ಊದು ಪೂಜೆದ ವೀಡಿಯೋ ತೋಜಾಯ ನಿಕ್ಲೆಗ್ ಪಿಲಿ ಪಾಡ್ನ ಪುರ. ಸೊ ಅಂಚನಿತ ನೆಕ್ಸ್ಟ್ ಅಕಲ್ನ ರಂಗ್ ಪಾಡ್ನ ಕಾರ್ಯಕ್ರಮ ಉಂಡು. ರಂಗ್ ಗುಂತುವೆರು ಇತ್ತೆ ಮಾತ ಪಿಲಿಕುಲು ರಂಗು ಗುಂತುದೇರು ಅಕ್ಲೆ ಪಾಪ ಇತ್ತೆ ಅಕ್ಲಿಗೆ ಇಂಚ ಫೀಲ್ ಆವೊಂದು ಅದನ್ನು ಗೊತ್ತುಜಿ. ಬಟ್ ಅವಳು ರಂಗ್ ಎಂಚ ಪಾಡುವೆರೆ ದಾದ ವಿಷಯ ಪೂರ ನಮ್ಮ ಇತ್ತೆ ತೂರ ತಿಕ್ಕೊಂಡು ತೂಕಾಯಿನ ತುಲ ನಮ್ಮೊಟ್ಟಿಗಿತ್ತ ಮುಲಿಹಿತ್ಲು ಎಕಡೆ ಊದು ಪೂಜೆ ನಲ್ತಿನ ಜವನೇರು ಉಲ್ಲೇರು ಎಡ್ಡೆ ಪಿಲಿ ಪಾರ್ನ ಜವನೇರು ಮುಕ್ಕುಲು. ಸೊ ಮುಲ್ತ ಒಂದು 8ನೇ ವರ್ಷದ ಪಿಲಿ ನಿಕಲ್ನ ಪ್ರಥಮ ವರ್ಷದ ಒಂದು ಪ್ರಥಮ ವರ್ಷದ ಚೌತಿಗೆ ನಮ್ಮ ಬೋಳಾರ್ದ ಗಣಪತಿ ಫಸ್ಟ್ ಜಂಪ್. ಓಕೆ ಚೌತಿಗೆ ನಿಕಲ್ನ ಸುರುತ ವರ್ಷತೆ. ಓಕೆ ಎಲ್ಲೇ ಪಂಡ ಎಂಚ ಈವೆಂಟ್ ಗ್ರ್ಯಾಂಡ್ ಪಂಡ ಇತ್ತ ಪಿಲಿಪುರ ರಂಗುಗುಂತು. ಓಕೆ ಸಾಧಾರಣ 25 ಜನ ಉಳ್ಳಿ 24 ಜನ 25 ಜನ ಉಳ್ಳಿ ಪಿಲಿ ಬಾಡಿರ ಹೈಟ್ ಇದೆ. ಚಿಟ್ಟೆ ಪಿಲಿ ಬ್ಲ್ಯಾಕ್ ಟೈಗರ್ ಪುರ ಉಂಡೆ ಅಂದೆ ಚಿಟ್ಟೆ ಪಿಲಿ ಆಜಿ ಬ್ಲ್ಯಾಕ್ ಟೈಗರ್ ಉಂಟು. ಕೆಲವು ಚಿಟ್ಟೆ ಕೆಲವು ಪಟ್ಟೆ ಅಂದೆ ಪಿಲಿ ಕೆಲವು ನಮ್ಗೆ ನಿಕ್ನೆಟ್ ಎಲ್ಲ ಪಾಡು ಜರ ಪಂಡ ಮೇರೆ ಎಕಡೆ ಪೂರ ಭಯಂಕರ ನಲ್ದೇರು ಇರದ ನಲ್ತೀನಿ ಇರವ್ರದ್ದು ಪಾಡ್ನಾಕ್ಲಿ ಪಿಲಿ ಪಾಡ್ನಾಕ್ಲಿ ಪಂಡ ಇತ್ತ ನಮ್ಮ ಟೀಮ್ ಆದ ನಮಗೆ ಪಾಡ್ನ ಆಗ್ತದೆ. ಪೂರ ಬೆನ್ಪಾಡದ ಮಸ್ತ್ ಡೆಡಿಕೇಶನ್ ರೈಟ್ ಬೆನೊಂದು ಉಲ್ಲೇರು ಎಂಕುಲ ತೂಯ ಎಕಡೆ ಪೂರ ಮುಕ್ಕಲು ಪೂರ ನಲ್ದೇರು ಪೂರ ಪೂರ ನಲ್ದೇರು ಮೇರಾ ಮೇರು ನಲ್ದೇರು ಯಂಗ್ ಬಾಯ್ಸ್ ಮುಳಿಹಿತ್ಲುದ ಅಧ್ಯಕ್ಷರು ಮೇರೆ ಇನ್ನ ಪುದರ್ ರಾಕೇಶ್ ರಾಕೇಶ್ ಬಂದು ಯಾಕಡೆ ಪಿಲಿ ಪಾಡ್ಯಾರ ಅಂದು ವಿಡಿಯೋ ತೆಟ್ಟಿಲ್ಲ ವಿಡಿಯೋ ಬೈದಲ್ಲಿ ಇರು ಅಡ್ಡೆ ಜೋಶ್ ನಲ್ತೊಂತೇರು ಪಿಲಿ ಮಾತ್ರ ಜವನಿರ್ನ 23 ವರ್ಷ ಪಿಲಿ ಪಾಡ್ದು ರಡ್ ಡಿಕೆಟ್ ಹಿಡ್ದೆ ಉಲ್ಲೇರು 23 ವರ್ಷದ ಪಿಲಿ ಪಾಡೊಂದುಲ್ಲೆ ಬನ್ನೊಂದುಲ್ಲೇರು ಒಂಜಿ ಮಲ್ಲ ವಿಷಯ ಏನಿದೆ ಪಂಡ ಇಕ್ ಮಸ್ತ್ ಡೆಡಿಕೇಶನ್ ಬೋರ್ಡ್ ಹಾಪುಂಡು ರಂಗ್ ಪಾಡ್ನ ಅವಡು ಅವು ಇಡೀ ಕಿರ್ಮೊಂದು ಪೂಜೆ ದಿನ ಪಾಡ್ನ ರಂಗ್ ಬಂದ್ಪುನ ಒಂಜಿ ಹೊರ ಕೋಲ್ ಬತ್ತದುಂತುನ ಸಾಧಾರಣ ಒಂಜಿ ರಾತ್ರಿ ಮನದಾನಿ ಕಾಂಡ ಉಂಟು ಮತ್ತೆ ತೂಪಿನಾಕು 5 ನಿಮಿಷ ಬರ್ತದೆ ವಿಸಿಲ್ ಪಾಡ್ದು ಏ ಪಂದ್ ಪೋಪೇರು ಆಯ್ತಾ ಬಂಗ ಅವೇನೇ ಕಟ್ಟು ಅಲ್ಪ ಬನಂತೇರಾರು ಅವು ಹಿತ್ತನೆ ಕಿರ್ಮೆರು ರಾತ್ರಿ ಉರಿ ಉಂಡು ಬನ್ಪತ್ತುಲೆ ಎಲ್ಲ ಬ್ಯಾದಾದ ಪ್ರೋಗ್ರಾಮ್ ಉಂಟು ನೇನು ಗುಡ್ಡ ಕಾಂಡ ಎಲ್ಲರಕ್ಕೆ ಪಿಲಿಜತ್ತದು ನಮ್ಮ ಮೂಜಿ ಗ್ರಾಮದ ದೇವಸ್ಥಾನ ಅಂದೆ ದೇವಸ್ಥಾನ ಪಕ್ಕ ಏರಿಯಾ ಕಲೆಕ್ಷನ್ ಮಲ ಕಲೆಕ್ಷನ್ ಬಯ್ಯ ಟ್ಯಾಪ್ ಮುಲ್ಪದ ಎಂಟು ಜಲಕ ಮಂಗಳದೇವಿ ಇನ್ನ ಪುದಾರ ಭವಿಷ್ಯ ರಾಕೇಶ್ ಬಂದು ಜಲಕ ಹೋಲ ಅಮೂಲೆ ಪೂರ ಎಡ್ಡೆ ಜವಣರು ಪೂರ ಇತ್ತ ನಮ್ಮ ಒಂಜಿ ಸಂಸ್ಕೃತಿ ಒರಿಪೋರ ದುಂಬು ಕೊನೋ ಒಂದುಲ್ಲೇರ್ಲ ಖುಷಿತ ವಿಚಾರ ಪೂರ ಚಿಗುರು ಮೀಸದಾಕಲೆ ಎಂಗಿಲ್ಲಾಗ ಎಂಗಿಲೊಂಜಿ ಯೂಟ್ಯೂಬ್ ಮಿತು ಹೋಗಂದು ಮುಕ್ಕಲೊಂಜಿ ಸಂಸ್ಕೃತಿ ಮಿತು ಆಕ್ಚುಲಿ ಎಡ್ಡೆ ವಿಷಯ ಇಕಲ್ನ ಹೊಲ್ತ ಟೀಮ್ ಪೇಂಟಿಂಗ್ ದ ಪದಂಗಡಿ ಉರಿ ಉಂಟೈತೆ ಕಿರ್ಮರ ಪೈಂಟ್ ಬರ್ತಿಲ್ಲ ಶೈನಿಂಗ್ ತೋಜುಂಡಿಯಾ ಹೀರು ಅಲ್ತಾ ಹಳಕ್ಕೆ ನಿದ್ರೆಜ್ಜಿನಿ ಜೈದು ಬೈದಾರ ನಮ್ಮ ಮೀಡಿಯಾ ಫುಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಮ್ಮ ಇನ್ಸ್ಟಾಗ್ರಾಮ್ ಉಂಟು ಬೋರ್ಡ್ ಶಾರ್ಟ್ ಔಟ್ ಕೊರ್ಕ ನಮ್ಮ ಮೀಡಿಯಾ ಅಂದೆ ಪುರಾಲ್ ಹೀರ್ ಸೋರ್ನಾಡ ಕಿರ್ಮು ಜೊತೆ నేను చెప్పిన సింపుల్ చిమితనే పెద్దాలే
ವೀಡಿಯೋನು ಫುಲ್ ತೂಗಿನಾಕ ನಿಕ್ಲೆಗೆ ಸೊಲ್ಮೆಲು ಅಮ್ಮನಿ ಮುಲಿಹಿತ್ಲುದ ಊದು ಪೂಜೆ ಅವಡು ಮತ್ತು ರಂಗ್ ಪಾಡ್ನ ಅವಡು ಪೂರ ಕಾರ್ಯಕ್ರಮನ ಒಂದು ಫುಲ್ ಕವರ್ ಮಲ್ತಾ ಕಂಪ್ಲೀಟ್ ಮಲ್ಪರಾಜಿದೆ ಪಂಡ ಎಂಕ್ಲೆಗೆಲ್ಲ ಕಾಂಡೆಲ್ಲ ಹಾಕಿದ್ದು ಬಿಳಿನಲಿಕದ ಶೂಟ್ ಮಲ್ಪರುಂಡು ಗಂಟೆ ರಡ್ಡಾಂಡ್ ಸೊ ಜಪ್ಪುನಾಗ ಮೂಜಾವು ಸೊ ಎಲ್ಲ ಕಾಂಡೆಲ್ಲ ಹಾಕಿದ್ಲ ಶೂಟ್ ಮಲ್ಪರುಂಡು ಬಿಳಿನಲಿಕದ ನೆಕ್ಸ್ಟ್ ಎಪಿಸೋಡ್ ಬರ್ಪುಂಡು ಸೊ ವೀಡಿಯೋ ತೂಗಿನಾಕ ನಿಕ್ಲೆಗೆ ಸೊಲ್ಮೆಲು ಅಂಚನೆ ವೀಡಿಯೋ ಇಷ್ಟ ಆದಿತ್ತು ಆಯ್ನಾತ್ ಶೇರ್ ಮಲ್ಪಲೆ ತುಳು ಯೂಟ್ಯೂಬರ್ಸ್ ಅನ್ನು ರೈಸಾಲೆ ಇಂಕ್ಲ ನೀ ಪ್ರಯತ್ನ ಒಂಜಿ ಎಡ್ಡೆ ಕಮೆಂಟ್ಸ್ ಎಲ್ಲ ವಾಡ್ಲಿ ತೂವರೆ ಒಂಜಿ ಒಂದು ಕೋರ್ಪುಂಡು ಎನರ್ಜಿ ಕೋರ್ಪುಂಡು ಬಾಯ್ ಸೈನಿಂಗ್ ಆಫ್ ಫ್ರಮ್ ಮುಳಿಹಿತ್ಲು